ಶುಭ ದಿನ ಮಾತಿರಗ್ಲ ಎನ್ಸಲ ಮಾತಿರಲ್ಲ ಹುಷಾರಿಲ್ಲರೆಂದೆನ್ನುವೆ ಉಂದೆನ್ನ ಕಾಂಡೆದ ಒಂಜಿ ದಿನ ಸರಿ ಹೊರತು ತಿಂಡಿ ಬುಕ್ಕಯ್ಯನು ದೀಪ ದಾಯಿಗ್ ಪಂಡ ಇಂಕ ಆರಾಮ್ ಸೆಡ್ ದೀಪ ದಿಯೋಡು ರಪ್ಪ ರಪ್ಪ ದಿಯರವಲ್ಲಿ ಪುರ್ಸೋತುಡು ಕೃಷ್ಣನ ಪದ್ಯ ಪನೋದು ಯಾನು ದೀಪನ ದೀಪ ಇಜಿನ ಹರೇ ಕೃಷ್ಣ ಮಹಾಮಂತ್ರ ಪನೋದು ದೀಪನ ದೀಪನು ಅಂಚನೆ ದೀಪ ದಿನಗೆ ಯಾನು ಕೃಷ್ಣಗ್ ತುಳಸಿ ಎಲ್ಲ ನೀರೆಲ್ಲ ದೀಪೆ ಎಂಕ್ಲೆಗ್ ಭಗವದ್ಗೀತೆ ಕ್ಲಾಸ್ ಮಲ್ಪನ ಪ್ರಭುಜಿ ಪನೊಂದು ದಿಪ್ಪೇರು ದೇವರೆಗ್ ತುಳಸಿ ದಿಲೆ ಕೃಷ್ಣಗ್ ಒಂಜನೆ ಫ್ರೂಟ್ಸ್ ದಿವರ ಅಣ್ಣ ಇಲ್ಲ ದಿಲೆ ಇಜಿನ ನಮ್ಮ ತಿಂಡೆ ಕಾಂಡಿ ತಿಂಡಿ ಮನ್ಪತೆ ಐನ್ಲ ದಿವರ ಆಪುಂಡ ದಿಲೆ ಮಸ್ತ್ ಡ್ಯಾನ್ಸ್ ಮಲ್ತಂಡ ಪನ್ಪೆರೆ ಬಟ್ಟೆ ಅಂತ ತಿಂಡಿ ಪೂರ ದೀಪುಜಿ ದಾಯಕ್ ಪಂಡ ನಮ್ಮ ಬೇತೆ ಪೂರ ನಾನ್ ವೆಜ್ ಯೂಸ್ ಮಲ್ತಿಪ್ನ ವಾಜನಾಡು ಆಟಿಲ್ ಮಲ್ಪ ಅಂಚದೆ ಅಂತ ತಿಂಡಿ ಪೂರ ದಿವರ ಪೊಪ್ಪುಜಿ ಎಡ್ಡೆ ದಿನ ತಾನಿ ಮಾತ್ರ ಬೇತೆನೆ ಪಾತ್ರಾಡು ಮಲ್ತು ಕೃಷ್ಣಗ ದೀಪೆ ಅಂಚಾದೆ ಎನ್ನ ಕಾಂಡೆದ ಒಂಜಿ ರೊಟ್ಟಿನ ಎಂಕ್ ಪದ್ಯ ಪನೋಂದು ಇಪ್ಪುನು ಪಂಡ ಕೃಷ್ಣನ ಪದ್ಯ ಪನೋಂದೆ ಆ ದೀಪದಿ ಒಂದು ಪೇಜನ ಹರೇ ಕೃಷ್ಣ ಮಹಾಮಂತ್ರ ಪನೊಂದು ದೀಪದಿ ಓದಿಪ್ಪೆ ಒಂಜಿ ಅದನ್ನ ಒಂದು ಸಮಾಧಾನ ಎಂಕ್ ಮನಸ್ಸಿಗೆ ಮಸ್ತ್ ಖುಷಿ ಆಪುಂಡು ಅಂಚ ದೀಪ ದೀಟ ಸಮಾಧಾನಡು ಆರಾಮ್ ಸೈಡ್ ದೀಪೆಯನು ಅಂಚನೆ ದೀಪ ಪೂರ ದೀತ ಬೊಕ್ಕ ಒಂಜಿ ರೌಂಡು ಕಾಂಡೆ ಒಂಜಿ ರೌಂಡ್ ಇಜಿನ ಕತ್ತಲೆಗೆ ಒಂಜಿ ರೌಂಡ್ ಯಾನು ಹರೇ ಕೃಷ್ಣ ಮಹಾಮಂತ್ರ ಪನ್ಪೆ ಇಜಿನ ಕತ್ತಲೆಗೆ ಯಾನು ಭಗವದ್ಗೀತೆ ಪುಸ್ತಕದ ಇಪ್ಪುಂಡತ್ತೆ ಶ್ಲೋಕ ಇನ್ ಪೂರ ದಿನಾಲ ಓದ್ವೆ ಯಾನು ಇಂಚ ಮಲ್ತಂಡ ಇಂಗ್ಲ ಜೀವನೆಲ್ಲ ಎಡ್ಡೆ ಅಪ್ಪುಂಡು ಪುಂಡಿ ಬಲಿತ್ತಲಕ್ಕೆ ಮುಂಕಟ್ಟು ಆಲೆಗೆ ರಾತ್ರಿ ಇಡೀ ಮುಂಕಟ್ಟು ನನಗೆ ನನಗೆ ಮುಂಕಟ್ಟು ನನ್ನ ಬೇಲೆ ಇತ್ತೆ ರಾತ್ರಿಗೆ ಇನ್ನು ಕೃಷ್ಣಾಗ ಅಕ್ಷರಾಭ್ಯಾಸ ಉಂಡು ಅಥವಾ ಕೃಷ್ಣ ನಾನ ಈ ಬರೆಪ್ಪ ಅವನ ಕೃಷ್ಣಾಗ ನೀ ಬಡು ಪಾತು ಅನ್ನ ಪೋಕೇರಿ ಮಲ್ಪನ ಬುಡೋಡು ಗೊತ್ತಾಂಡತ್ತ ಬಟ್ಟಣಕ್ಲೆ ಬರ್ತದೆ ಹನಿಗ್ಲ ಅವಲೆ ಬರ್ತದೆ ಆಗಿಲ್ಲ ಅನ್ನ ಬಿಸಿ ಇಟ್ಟಿದೆ ಆಯ್ತಾಯ್ತು ಶುಭ ದಿನ ಮಲ್ಲೆ ಶುಭ ದಿನ ಹನಿ ತುಲ್ಲೆ ಅನ್ಸೂರು ಜಾಲಿ ಕ್ಲೀನ್ ಮನ್ಪೆರ ಬಂಡೆ ನಿಪ್ರ ಬರ್ಪೆರ ತವಯ್ಯಾಗ ಪೂರ ಕಜ್ಜಾವು ದೆಪ್ಪುಲ ಅಂದು ಪೂರ ಕಜ್ಜಾವು ದೆತ್ತೊಂದು ಉಲ್ಲ ತೊಟ್ಟೆ ಗಿಟ್ಟೆ ಪೂರ ಜಾಲಿ ಡೌಲು ತೊಟ್ಟೆ ಪೂರ ಗಾಳಿ ಗ್ರಾವ್ ಬರ್ತದೆ ಐನ್ ಪೂರ ದೆತ್ತು ಒಂದಿಲ್ಲ ಏತು ತಿಕ್ಕಣದೆ ಅಲ್ತಿಡ್ತೀವಲ್ಲ ಶೆಡ್ದು ಅಲ್ತು ಎಲ್ಲೆಲ್ಲ ತೊಟ್ಟೆನ ಮೂಲು ಆ ಕೃಷ್ಣನ ಪೆಡಲ್ದ ಪೂರ ಉಂಡು ಸೈಕಲ್ದ ಪೂರ ಪೂರ ದೆಪ್ಪು ಅಜ್ಜಿನ ಕುಂಟಾರ್ದೆಲ್ಲ ಅಂಡು ಬಾಜನ ದೆಕ್ಕೊಂಡಿತ್ತೆ ನಾನು ಅವರ ಬಾಜನ ಪೂರ ದೆಕ್ಕದು ಪಕ್ಕೊಂಜಿ ತುರೆ ಪಲ್ಯ ಮಲ್ಪೋಡು ತುರೆ ಪಲ್ಯ ಮಲ್ತದೆ ಒಕ್ಕ ಪಿದಾಡ್ಬೋಡು ದೇವಸ್ಥಾನಕ್ಕೆ ಓ ಐನ ಹಂಚಿ ಪಾಡು ನೆಕ್ ಕೃಷ್ಣನ ಅಕ್ಷರಾಭ್ಯಾಸ ಕೃಷ್ಣ ಪಿದಾಡಿ ದೇವಸ್ಥಾನಕ್ಕೆ ಕೃಷ್ಣ ಪಿದಾಡ್ಬೋಡ ಎನ್ನೆಲ್ಲ ಪಿದಾಡ್ದ ಅಂಡೆ ಹನಿನೆಲ್ಲ ಅಂಡು ದೇವಸ್ಥಾನಕ್ಕೆ ಪಾಯರ ನಮ್ಮ ಪಿದಾಡುದಿಲ್ಲ ಅಂಡ ದೇವಸ್ಥಾನ ಪಿಡುವಂತ ಮತ್ತೆ ನಮ್ಮ ಪಿದಾಡ್ದ ಅಂಡ್ತದೆ ಹನಿಲ್ಲ ಪಿದಾಡಿಯಲ್ಲ ಹನಿ ನಾನೇ ಪಿದಾಡ್ದ ಅಂಡು ಕೃಷ್ಣ ಅವಳುಳ್ಳೆ ಗಾಡಿದ ಕೈತಲ್ಲ ಪೋಯ್ ನಮ್ಮ ಕೃಷ್ಣ ಆಲ್ರೆಡಿ ಪಿದಾಡ್ದು ರಿಕ್ಷಾಡು ಕುಳ್ಳುದು ಕೃಷ್ಣನ ಅಂಗಿ ಮಾರಿ ಶೋಕ್ತೋಜು ಒಂದು ದೇಂತಾಡ್ಕ ವನದುರ್ಗ ದೇವಸ್ಥಾನ ಒಂದು ನಮ್ಮ ಇಲ್ಲದು ಒಂದೇ ದೂರ ಇಪ್ಪುನು
ಮೂಲು ನವರಾತ್ರಿ ದಪ್ಪಗ ಪೂರ ಭಜನೆ ಪೂರ ಇಲ್ಲಾಡೆಗೆ ಏನೋ ಒಂದಿಪ್ಪುಂಡು ನಮ್ಮ ಇಲ್ಲಾಡೆ ಅಂಚಾದ ಕೃಷ್ಣನ ಅಕ್ಷರಾಭ್ಯಾಸಗ ನಮ್ಮ ಐಡಿಗೆಲೆ ತಂಬತ್ತೀನಿ ಹನಿನ ಅಕ್ಷರಾಭ್ಯಾಸ ಎಲ್ಲ ಮೂಲೆ ಹತ್ತೀನಿ ಮಸ್ತ್ ಜನ ಇತ್ತೀರ ಅಕ್ಷರಾಭ್ಯಾಸಗೆ ಇಲ್ಲಿ ಜೋಕುಲು ಪೂರ ಆಯ್ತಾ ಅಂಚನೆ ಮಸ್ತ್ ಜನ ಇಪ್ಪುನ ಹಿಡ್ದವರ ಜಾಸ್ತಿ ದೇವಸ್ಥಾನದ ವೀಡಿಯೋ ಪೂರ ಮಲ್ಪರ ಆಯ್ತು ಬೊಕ ನಮ್ಮಲ್ಲ ಅರ್ಜೆಂಟ್ ಹಿಡಿತತೆ ಇಲ್ಲಲ್ಲಿ ಭಜನೆ ಅಂದು ಅಂಚಾದ ಒಂತೊಂದು ವೀಡಿಯೋ ಮಲ್ತೇನು ಮಸ್ತ್ ಖುಷಿ ಅಂಡು ನವರಾತ್ರಿ ದಾನಿ ದೇವಸ್ಥಾನಗೂ ಪೋಯಿನ ಅಂಚನೆ ಕೃಷ್ಣನ ಅಕ್ಷರಾಭ್ಯಾಸ ಮಲ್ತೀನಿ ಕೃಷ್ಣೆ ತೂಂದಿತ್ತೆ ಮಾತೆರೆನ್ಲ ಕೆಲವು ಜೋಕ್ಲು ಬುಲ್ತೊಂದಿತ್ತೇರು ಕೆಲವು ಜೋಕ್ಲು ಲಾಯ್ಕ ಅಕ್ಷರಾಭ್ಯಾಸ ಪೂರ ಮಲ್ತೊಂದಿತ್ತೇರು ಕೃಷ್ಣೆಲ ಅಂಗಿ ಪೂರ ದೆತ್ತದು ಏಪ ಎನ್ನ ಬರ್ಪುನೊಂದು ಕಾತೋಂದಿತ್ತೆ ಅಂಚ ಖುಷಿ ಅಂಡು ದೇವಸ್ಥಾನಗ ಪೋಪನ ಪಂಡ ನುಂಜಿ ಖುಷಿ ಆಯ್ತು ಅಂತಾರೆ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕೊಂಡು ಅಂಚಾದು ನಮ್ಮ ಮಾತೆಲ್ಲ ದೇವಸ್ಥಾನಗ ಬತ್ತ ಅಂಚನೆ ತುಲೆ ಮುಂದೆ ಎನ್ನ ಹಸ್ಬೆಂಡ್ ಏರ್ಪುರ ಎನ್ನ ಹಸ್ಬೆಂಡನ್ನು ತೂತುದರೋ ಪೂರ ತುಲಿಕೆ ಏನೋ ಇತ್ತಾರತ್ತ ಲಕ್ಷ್ಮೀಕ್ಕೆ ಎನ್ನ ಹಸ್ಬೆಂಡನ್ನು ತೋಜಲೆ ಮುಂದೆ ಎನ್ನ ಹಸ್ಬೆಂಡ್ ಹರಿಶ್ಚಂದ್ರ ಅಂದಾರು ನಪ್ಪುದರು ತೂಪನಕ್ಲು ಪೂರ ತೂಲೆ ಇವಾಗ ನೆಕ್ಸ್ಟ್ ನಾನು ವೀಡಿಯೋ ವಾರ ತೋಜವೇನ ಇಜ್ಜ ಹಿಂಗೆ ಗೊತ್ತುಜಿ ಆರೆಗೆ ಆತು ಇಷ್ಟ ಅಪ್ಪುಜ ಇದಕ್ಕೋಸ್ಕರ ನಾರೇನು ತೋಜ ಬೊಕ್ಕದಾಲ ರೀಸನ್ ಇಜ್ಜಿ ಆಲ್ರೆಡಿ ಪಂತೆ ನಿಕ್ಲಿಡಾನು ಕಿ ಏನೇಡು ಬೊಕ್ಕದಾಲ ರೀಸನ್ ಇಜ್ಜಿ
ಬರ ಬಿಟ್ಟು ಬರ ಪುಡಿಗಣ್ಣ ಜತ ಜತ ಈಗಲೇ ಕೃಷ್ಣನ ಅಕ್ಷರಾಭ್ಯಾಸ ಆಗಿ ಬಿದ್ದಡೊಂದಿಲ್ಲ ಇಲ್ಲಡಿ ಮಧ್ಯಾಹ್ನ ಬುಕ್ಕ ಇಲ್ಲಲ್ಲಿ ಭಜನೆ ಉಂಟು ಅಂಚಾದು ಕೃಷ್ಣ ಮಲ ಕೃಷ್ಣನ ರೀತಿ ಬರೆಪೆಯರಿಗೆ ಬೇತಕ್ಲೆಡ ಫಾನ್ ಒಂದಿತ್ತು ಬನ್ನಾಗ ಎನ್ನ ರೀತಿ ಬೇತಕ್ಲೆಗೆ ಬರೆಪ ಒಂದಿಲ್ಲೇರು ಉಂಡು ಕೃಷ್ಣ ಐಕ್ಕಿಮ ಮೂಲ ಐಕ್ಕಿಮ ಪುರಸಿನ ಎರವಲ್ಲಿ ನೀರುಂಡು ಇಲ್ಲಾಗ ಪೋ ಒಂದಿಲ್ಲ ಇಲ್ಲೊಂದು ಐಸ್ ಕ್ರೀಮ್ದಾಗ ಅಡಿ ಉಂಡಿತ್ತೆ ಕೃಷ್ಣಗ ಐಕ್ಕಿಮ್ ಬೋಡಿಗೆ ಅದು ಬಿಡು ಕೃಷ್ಣ ಐಕ್ಕಿಮ್ ಹಾ ಒಂದು ಇಲ್ಲಡೆ ಬರ್ತಾರ ತಾರಿ ಐಸ್ ಕ್ರೀಮ್ದಾಗ ಐಸ್ ಕ್ರೀಮ್ ಇಜ್ಜಿಗೆ ಖಾಲಿ ಆತನಿಗೆ ಐಸ್ ಕ್ರೀಮ್ ಖಾಲಿ ಆತನಿಗೆ ಬೇರೆ ನಾವು ಇಲ್ಲಡೆ ಬರ್ತಾನೆ ಐಸ್ ಕ್ರೀಮ್ ದಾರು ಅದೇ ಜೋಕ್ಲ ಜೊತೆ ಬೇರೆ ಎಲ್ಲೇ ಯಾವ ಎಲ್ಲಿ ಯಾವತ್ತ ಕೃಷ್ಣ ಯಾವ ಎಲ್ಲೇ ಯಾವ ಆತೇವು ಬೇತ ಇಜ್ಜಿಗೆ ಖಾಲಿ ಶೀತ ಆತ ಮುಂದೆ ನೀವು ಒಡೆಕೊಂಡಲ್ಲ ಹಠ ನುಂಜಿ ಕೃಷ್ಣ ನಮ್ಮೈತೆ ಇಲ್ಲಾಗ ಬತ್ತ ಕೃಷ್ಣನ ಅಕ್ಷರಾಭ್ಯಾಸ ಅದು ಕೃಷ್ಣ ತುಲೆ ಸರ್ಕಸ್ ಅಂತನು ನಾನು ಬ್ಯಾಕ್ ಟು ವರ್ಕ್ ಮಧ್ಯಾಹ್ನ ಬೊಕ್ಕ ಬಜಾರ ತಂಚೆ ಫುಲ್ ಇಲ್ಲಿ ಕ್ಲೀನ್ ಮಾಡ್ತಾರೆ ಉಂಡು ಯಾನಿ ಕ್ಲೀನ್ ನನ್ನ ಬೊಕ್ಕ ತಿಕ್ಕ ಸರಿನಾ ಕೃಷ್ಣ ಕೃಷ್ಣ ಕೃಷ್ಣನ ತುಲೆ ಮುಲ ಐಕ್ಕಿಂ ಪುರ ಉಂಡು ಮೋನಿಡು ಆಯ್ತಾ ಇನ್ನಿತ ಬ್ಲಾಗ್ ನೀಡಿಗೆ ಮುಗಿತೊಂದುಲ್ಲೆ ಎಲ್ಲದ ವಿಡಿಯೋ ಕೂಡ ತಿಕ್ಕಗ ಆತೇಟ ಮಾತಿರ್ಲ ಖುಷಿಯಾದಿಪ್ಲೆ ಮಾತರೆಲ್ಲ ಖುಷಿದಿವನ್ಲೆ ಜೈ ರಾಧೆ ಕೃಷ್ಣ.